Hi guys, welcome back to my YouTube channel. Engklin la kaitadla onta bajjede tondulleru pejjara pondulla. Engklin lada red posat jana baideri. Engklin la leppuni epala. Engklin illa kappare. Ruby nidra baidini. Oi. Popu jana mellade. Engklin lada eppunitte. Aiku mul kusi appundu. Imbe kaalo yaane pudar dittini. Alakku. Akku. Puri lucky. Ruby. Kaalo kai korme. Kai kor. Bale bajje ejjer poi. Kin par Engklin lal bala. ಕರ್ಮು ತಿನ್ನುಂಡ ನಾಲಾಯ್ದ ಅಗ್ರ ಪೋಪುನ್ಕೆ ಬಜ್ಜೆ ಪೇಜಿದ್ ಬಚ್ಚಿದ್ ಪೋನ್ ಇನಿ ಮಸ್ತ್ ದೊಂಬುಂಡು ಮುರಂದಿಂಚಿ ದೊಂಬೆ ಮಸ್ತ್ ನನ್ನ ಚಳಿ ಕಮ್ಮಿ ಆಪುಂಡು ಬೊಕ ಶೆಕೆ ಶುರು ಆಪುಂಡು ಎಂಕ್ಲೆ ಬಜ್ಜೆ ಬೆಜ್ಜರ ಪೊಸ ಜನ ಬೈದೇರು ಲಾಯ್ ಮಿತ್ತು ಬರ್ತುನಿ ಇತ್ತೆ ಯಾನ ನಾಯ್ದನ್ ಮೀಪ ಒಂದುಲ್ಲೆ ಮೂಜಿ ನಾಯಿಲ್ನ ಎಂಕ್ಲ ರೂಬಿನ್ ಫಸ್ಟ್ ಐಬೊಕ ರಾಟಿ ಕಿನ್ನಿಲೇನು ಇಂದು ಪುಟ್ಟಿ ಬೊಕ್ಕ ಮೀಪದ ಜೇರು ನನ್ನ ಪುಟ್ಟಿ ಒಕ್ಕ ಮೀತನ ನೆಜ್ಜಿ ನಾಯಿಲು ಐಕೆ ಆ ಮೀಪವ ನೆನ್ನಲ ಫಸ್ಟಿಗೆ ರೂಬಿನ್ ಮೀಪಾಗ ಮೂಜಿ ಜೋಕ್ಲೇನ್ ಮೀಪಾವನ ಭಾಗ್ಯ ಎಂಕಿ ತಿಕ್ಕದುಂಡು ಮೋಲಿತ್ತೆ ಪತ್ತೆರೆ ಆಪುಜು ಈತ್ ಮಾಡ್ಲೇತರು ದಿನ್ನೊಲ್ಲುಂತೆ ಎಂಕಡ್ಲ ಒಂಜಿ ಬಚ್ಚಂಗಾಯ್ದ ಬೂರುಂಡು ಐಟ್ ರಡ್ಡ್ ಬಚ್ಚಂಗಾಯ ಆತನ್ ಪೋಯ್ ಸರ್ತಿಲ ರಡ್ಡೆ ಆತೀನಿ ಈ ಸರ್ತಿಲ ರಡ್ಡೆ ತೂಪವ ಕಾಕಡ ಮಲ್ಲಿಗೆ ಆತಂಡು ಸುಮಾರುಂಟ ಹಿಂಗೆ ಕಟ್ಟುಡು ಇಂದು ಕಾಕಡ ಮಲ್ಲಿಗೆ ಇಂದು ಹಬ್ಬೋಲಿಗೆ ದುಂಬು ಪೂರ ಮದಿಮೆ ದಪ್ಪ ಪೂರ ನೆನ್ನೆ ಕಟ್ಟದು ದೀಪೇದಿನಿ ಇತ್ತೆ ದಕ್ಕಲು ದೀಪ ಜೇರು ನೆನ್ನೆ ಗುಡ್ ಈವ್ನಿಂಗ್ ಎಂಕಲ್ನ ಇಲ್ಲದಲ್ಪದ ಮಾರ್ಗ ರೋಡ್ ಯಾನಿತ್ತೆ ಆಪೆದೆಲ್ಲ ಪೋಂದುಲ್ಲೆ ಯಾನ ಎಂಕ್ಲ ಪಕ್ಕದೆಲ್ಲ ಪೂರ ಪೋಪುನ ಕಮ್ಮಿ
ಅಂಚ ಅಲ್ಪ ಇಲ್ಲಡೆ ಒಂಜಿ ಪೋಂದುಲ್ಲ ಅಲ್ಪ ಇಲ್ಲಿ ಕಟ್ಟೊಂದುಲ್ಲೆರ್ ಗೋಡೆ ಆತುಂಡು ಅಂಚ ತುಯ್ಯರೆ ಪೋಂದುಲ್ಲ. ದಾಣೆ ಬೊಕ್ಕ ವಿನ್ನರ್ ಬತ್ತೇರು ಯಪ್ಪ ದಾದ ನಾಟಿಗೆ ಅಪ್ಪ ನನಗೆ ಮೇಕಪ್ ಪ್ಯಾನ್ ತುಕ ತೋಜುಜಿ ಅಲ್ಪ ಟಿವಿ ಅಲ್ಪ ದೇವ್ರ ಮೊನ್ನೆ ಹಾಲು ಅಲ್ಪ ಪನೆ ನೆಟೆ ದೇವೇರ್ನ ನೆಟೆ ಟಿವಿ ನೆಟೆ ಡೈನಿಂಗ್ ಟೇಬಲ್ ಅವ ಅಡಿಗೆದನ ಇದು ಅಡಿಗೆ ತತ್ತು ಅವ ಅಡಿಗೆ ತತ್ತು ಎನ್ನ ಕೋಣೆ ನಿನ್ನ ಕೋಣೆನ ಇಂದು ಇದು ಜೇನನೆ ಕಲೆಲ್ಲ ಜೇಕನ ಇಂದು ಅಪ್ಪನಲ್ಲ ಅಮ್ಮನ ಇದು ಕಿಚನ್ ಇಂದು ಬಜೆಟ್ இந்த மால் நேர் சைடு வரும்